ಇಲ್ಲಡೆ ಕುಲ್ಲುದು ಬೇಜಾರು ಆಪಿನಕುಲು ಆಯ್ನಾತ್ ರಂಜನೆಡು ಉಪ್ಪುಲೆ ಖುಷಿ ಖುಷಿಟು ಉಪ್ಪುಲೆ ಅವೆತ ಚಿತ್ರಣಲೇನು ಪೊಸಕುರಾಲ್ಗೆ ಕಡಪುಡ್ಲೆ ಪಡೆದು ತೆರಿಪಾದಿತ್ತ ಅಂಚಿತ್ತಿನ ಕೆಲವಾತ ಚಿತ್ರಳೇನು ಇತ್ತೆನಿಕುಲು ತೂವಲಿ ದೇರಳಕಟ್ಟೆ ವಿದ್ಯಾರತ್ನ ಆಂಗ್ಲ ಮಾಧ್ಯಮ ಶಾಲೆದ ಅಧ್ಯಕ್ಷರು ಬಿಜೆಪಿ ರಾಜ್ಯ ಕಾರ್ಯಕಾರಿಣಿ ಸದಸ್ಯರು ಶ್ರೀ ಕೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ತಂಕಲ್ನ ಉಳಿದೊಟ್ಟುದ ಇಲ್ಲಾಡು ಆರಾಮವಾದ ಬೊಡೆದಿ ಜೋಕಲ್ನ ಒಟ್ಟಿಗೆ ಕ್ಯಾರಮ್ ಗೊಬ್ಬುದು ಪೊರ್ತು ಕರಿತೇರು ಅವೆತ ಚಿತ್ರಣನ್ನು ಪೊಸಕುರಾಲ್ಗಳ ಆರು ಪಟೊಂಡೇರು ಕೇನು ಜಾಗ ಸಾಂಗ್ ಪಾಡುವೇರು ಮಾರೆ ಏಪಲ ಸಮಾಜ ಸೇವೆಡು ಬ್ಯುಸಿ ಆದುಪ್ಪುನ ಜಿಲ್ಲಾ ಪಂಚಾಯತ್ ಸದಸ್ಯರು ಶ್ರೀಮತಿ ಧನಲಕ್ಷ್ಮಿ ಗಟ್ಟಿಯರು ತಂಕಲ್ನ ಇಲ್ಲ ಜಾಲ್ಡ್ ಶಟಲ್ ಗೊಬ್ಬುದು ಲೂಡೋ ಗೊಬ್ಬುದು ಪೊರ್ತು ಕರಿಪುನ ಚಿತ್ರಣಲು ಮೂಲುಂಡು ಮಲ್ಲಂದೇಡ್ ಗೊಬ್ಬು ಗೊಬ್ಬು ಉಳ್ಳಾಲ ಮೊಗವೀರ ಸಂಘದ ಅಧ್ಯಕ್ಷರು ಶ್ರೀ ಭರತ್ ಉಳ್ಳಾಲ್ ಬಾರಿ ಆರಾಮಡು ಇಲ್ಲಡು ಮೀನು ಕಾಯ್ಪುನಿಟ್ಟು ಬ್ಯುಸಿ ಆದಿತ್ತೇರು ಅರೆನ ನಳಪಾಕದ ರುಚಿತ್ವಿಯರ ಮಾತ್ರ ಇತ್ತೆ ನಮಕ್ ಆವೊಂದಿಜ್ಜಿ ಕೆಲವೇರು ಗೊಬ್ಬುಡು ನನ್ನ ಕೆಲವೇರು ಪ್ರಾರ್ಥನೆ ಮಲ್ತೊಂದು ಮಹಾಮಾರಿ ಕೊರೋನಾ ದೂರ ಆವಡು ಪಂಡದ ನಟ್ಟೊಂದು ಇಂಚ ಪೊರ್ತು ಕಲೆವನ ಚಿತ್ರಣದ ತುಣುಕುಲೇನು ಮೂಲುತುವಲಿ